ಹಾಯ್ ಮಾತೆರೆಗ್ಲ ಇನಿ ಎಂಕಲ್ನ ಇಲ್ಲದಲ್ಪ ಅಯ್ಯಪ್ಪ ಸ್ವಾಮಿನ ಶಿಬಿರ ಉಂಡು ಅಂಚ ಅವಲಿನಿ ಪಡಿ ಪೂಜೆ ಉಂಡು ಅಂಚ ಅಡೆಗೆ ಪೋವುಂಡುಲ್ಲ. ಯಾನು ಇಡೆಗ್ ಬಂದಾಗ ಮೂಲು ಪೂಜೆ ಸ್ಟಾರ್ಟ್ ಆದಿತ್ತಂಡು
ಪೂಜೆ ಪೂರ ಆಯ್ಬಕ್ಕ ತೀರ್ಥ ಪ್ರಸಾದ ದೆತೊಂದು ಆಯ್ಬಕ್ಕ ಫಲಹಾರದ ವ್ಯವಸ್ಥೆಲ ಕೂಡ ಇತ್ತುಂಡು. ಫಲಹಾರಡ್ ದಾದ ಮಾತೊಂಡ ಚಪಾತಿ, ಪನ್ನೀರ್ ಗ್ರೇವಿ, ಐದಕ್ಕ ಕ್ಯಾರೆಟ್ ಹಲ್ವಾ, ಬಕ್ಕ ಕಸ್ಟರ್ಡ್ ಫ್ರೂಟ್ ಜ್ಯೂಸ್ ಇತ್ತುಂಡು. ಅಂಚ ಮಾತೆರ್ಲ ಫಲಹಾರ ಪೂರ ದೆತೊನೀರ್ ತಿನ್ನೀರ್ ಮಸ್ತ್ ಶೋಕ ಆತುಂಡು. ಚಪಾತಿ, ಪನ್ನೀರ್ ಗ್ರೇವಿ ಬೊಕ ಕ್ಯಾರೆಟ್ ಹಲ್ವಾ ಅಂಚನೆ ಜ್ಯೂಸ್ಲ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು. ಸ್ವಾಮಿನ ಅಕುಲೆ ಪೂರ ಒಟ್ಟು ಸೇರ್ದು ಮಲ್ಪೊಂದು ಪೂರ ತಿನ್ನರೆ ಪೂರ ಬೇತೆ ಒಲ್ತುಲ ಕನ್ಪೋಜೆರ್ ಅಕುಲೆ ಮಾತೆಲ್ಲ ಒಟ್ಟುಗು ಸೇರ್ದು ಅವಲೆ ಶಿಬಿರಡೆ ಮಲ್ಪುವೆರ್ ಮಾತ ಅಂಚ ಮಸ್ತ್ ಲಾಯ್ಕ್ ಆತುಂಡು. ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.